ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನಿ ಎಂಕಲ್ ಆಟಿದ ಗಮ್ಮತ್ತು ಪಂದೊಂಜಿ ಡೇ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಇನಿ ಫ್ರೆಂಡ್ಶಿಪ್ ಡೇಲ ಅಂಚ ಮಾತೆರ್ಲ ಎಂಕಲ್ನ ಗಾರ್ಡನ್ ಗ್ರೂಪ್ ಒಟ್ಟಾದ್ ಆಟಿದ ಗಮ್ಮತ್ತು ಪಂದೊಂಜಿ ಸೆಲೆಬ್ರೇಷನ್ ಉಂಡು ಎಂಕಲ್ನ ಐಕ್ ಇನಿ ಯಾನ್ ಏನು ಮಲ್ದೆ ಗೊತ್ತುಂಡೆ ಒಂದು ನುರ್ಗೆದ ತೊಪ್ಪು ಮಲ್ದೇನು ಬೋಲೆ ಪಾಡ್ದು ಆಟಿ ತಿಂಗುಂಡು ನುರ್ಗೆ ತೊಪ್ಪು ಮಸ್ತ್ ತಿನ್ನೊಡ್ಗೆ ತೊಪ್ಪು ಕೈಪು ನುರ್ಗೆದ ತೊಜಂಕದ ಬೊಕ್ಕಲ್ ಮಸ್ತ್ ತುಪ್ಪುಂಡು ಬೊಕ ಅಂಚನೆ ತೇವು ಪತ್ಪೆ ಅಂಚ ಮಸ್ತ್ ಬಗೆ ಮಲ್ಪೆರ್ ಆಟಿಡ್ ಇಂಕೆಲ್ಲವು ಗೊತ್ತುಂಡು ಕೆಲವು ಗೊತ್ತಿಜ್ಜಿ ಅಂಚ ಯಾನಿನಿ ನುರ್ಗೆ ತೊಪ್ಪು ಬೋಲೆ ಪಾಡ್ದು ಮಲ್ದೆ ಅಂಚನೆ ಬೊಕ್ಕೊಂಜಿ ಮಲ್ದೆ ಆಟಿ ತಿಂಗುಲ್ ಬಂಗ ತಿಂಗುಲ್ ಪೂರ ಮಲ್ಪುನ ತೋಜೋಡು ಎಂಕೆನ್ನುಂಡು ನೀರು ಪಾಡ್ದೀತಿನ ಉಪ್ಪು ನೀರು ಪಾಡ್ದೀತಿನ ಕುಕ್ಕು ಬೊಕ ಗೂಂಜಿ ಐತ ರಡ್ಡೆತ್ತನ ಒಟ್ಟು ಚಟ್ನಿ ಮಲ್ದೆ ಬೊಕ್ಕ ಏನು ಮಲ್ದೇನು ಬೊಕ್ಕ ಏನು ಮಲ್ದೇನು ನಿಗುಲು ಬಲೆ ನೊಟ್ಟುಗು ನಿಗಲೆ ತೋಜಾವ್ಯಾನ ಏನೊಬ್ಬರ ಮಲ್ದೆ ಬಂದು ಬೊಕ್ಕ ಬೊಕ್ಕದಲೆಚ್ಚಿ ಆತೆ ಮುಜೆ ಬಗೆಯನ್ನ ಬೊಕ್ಕದ ಪೂರ ಒಂಜಂಜಿ ಒಂಜಂಜಿ ರಡ್ಡು ಮಾತೆರ್ಲ ಮಲ್ತ್ ಕನ್ಪರೆ ಎಂಕಲ್ಲ ಮೆಂಬರ್ಸ್ನಾಗು ಪೂರ ಗಾರ್ಡನ್ದಾಗು ಮಾತೆರ್ಲ ಒಂಜಂಜಿ ಮಲ್ತ್ ಕನ್ಪ ಬಂತೇರು ಒಂಜಿ ಜಿಂಡ್ರ ರಡ್ಡು ಅಂಚ ಈಸಿ ಇತ್ತಿನಗಲೆಗೆ ರಡ್ಡು ಮಲ್ಪರೆ ಅವು ಅಗಲಗಲ ಇಷ್ಟೊಂದು ಮಲ್ತ್ ಕನೊಂದುಲ್ಲೆ ಅಂಚ ಎಂಕುಲ್ಲ ಮಲ್ತೊಂದುಲ್ಲೆ ಎಂಕುಲ್ಲ ರಡ್ಡು ಜನ ಉಲ್ಲ ಅಂಚ ಎಂಕಲ್ಲ ರೆಸಿಪಿ ಮೂಜಿ ಈ ಚಿನ್ನ ಒಂಜೆ ರಡ್ಡೆ ಮಲ್ಪುನಿ ಹೆಚ್ಚಾದು ಚಾ ಏನು ಮಲ್ಪೆ ಅಂದು ಕುಡಂಜಿ ರೆಸಿಪಿಯನ್ನು ಏನು ಮಲ್ಪೆ ಬಂದು ಬಲೆ ತೂಕ ಒಟ್ಟಿಗೆ ಮಲ್ಪುಗ ಇತ್ತೆಲ್ಲ ನುರ್ಗೆ ತೊಪ್ಪುದ ರೆಡಿ ಮಲ್ತೊಂದುಲ್ಲೆ ಫಸ್ಟ್ ನುರ್ಗೆ ತೊಪ್ಪು ಮಲ್ಪೆ ಬಂದು ಎನ್ನಿಗೆಲ್ಲ ಎಡಪಂಡೆ ಮೂಜ ಐಟಮ್ ಮಲ್ಪುರ ಅಂದು ಮೂಜತ್ತು 4 ಐಟಮ್ ಮಲ್ತೊಂದುಲ್ಲೆ ಒಂಜಿಗೆ ಮಿಸ್ ಆಂಡ್ ಪಂದಿತ್ತು ಜನ ಉಡಾರ್ಗೆ ಮಲ್ತೊಂದುಲ್ಲೆ ಬೊಕ್ಕೊಂಜಿ ನೆಕ್ಸ್ಟ್ ಐಟಮ್ ತೆನ ತೊಪ್ಪು ಕೈಪ್ಲ ರೆಡಿ ಆಂಡ್ ನೆಕ್ಸ್ಟ್ ಏನು ಕುಕ್ಕುದ ಚಟ್ನಿ ಮಲ್ತೊಂದುಲ್ಲೆ ಗುಂಜಿ ಪಾಡ್ದು ಮಿಕ್ಸಿ ಜಾರ್ ಪಾಡ್ಗೆ ತೊಂದೆ ಗುಂಜಿ ಬೊಕ್ಕ ಕುಕ್ಕು ತೆನೆಗೆ ಮಸಾಲ ಪಾಡ್ದು ಒಂದು ತಲೊಂಜಿ ಚಟ್ನಿ ಮಲ್ಪೆ ಬಂದು ಆಡ್ದು ಬೊಕ್ಕ ಇತ್ತೆ ಉಡಾರ್ಗೆ ಮಲ್ತೊಂದುಲ್ಲೆ ಉಡಾರ್ಗೆಗೆ ಏನು ಪೊಂಗಾರ್ದಿರು ಉರುಡು ಬನ್ನನೆ ಪತ್ತೊಂದು ಬೈದಿನಿ ಬೊಕ್ಕ ಏನು ತಿಪ್ಪಿಡು ಮೈದೆ ತೇಗ್ ಪಂಡೆನ ಉಡಾರ್ಗೆದ ಕುರುವೆಲ್ಲ ಉರುಡಿ ಬಿಡ್ದು ಬೈದೆ ಅಂಚದವು ತಿಪ್ಪಿಡು ಮೈತೊಂದುಲ್ಲೆ ನೆತ್ತೊಂದು ಟೇಸ್ಟ್ ಕಂದು ಅಂಚಿತ್ತೆ 2 kg ಚಿಕನ್ಲ ಪೂರ ಕ್ಲೀನ್ ಮಲ್ತದ್ದು ದೀತೆ ಚಿಕನ್ ಗ್ರೇವಿ ಮಲ್ಪರೆಗೆ ತೊಲಿತೇನೆ ಚಿಕನ್ ಮಲ್ತೊಂದುಲ್ಲೆ ಚಿಕನ್ಗೆ ಫಸ್ಟ್ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಬೊಕ್ಕ ಕೆಂಪು ಮುಂಚಿ ಕಾಯಿ ಮುಂಚಿ ಬೊಕ್ಕ ಒಂದು ಮಂಜಲ್ದ ಪೊಡಿ ಬೊಕ್ಕ ನೀರುಳ್ಳಿ ಒಂಜಿ 4 ನೀರುಳ್ಳಿನ ಎಡ್ಡೆಡ್ ಫ್ರೈ ಮಲ್ತಂದೇನೆ ಒಂದು ಬಾರಿ ರುಚಿ ಹಾಪಿನ ಕೊರಿದ ರಸಕ್ಕೆ ಬೊಕ್ಕ ಕೆಲವರು ಪನ್ಪೇರು ನೀರುಳ್ಳಿ ಪಾಂಡ ಕೊರಿದ ರಸ ಪರಂಗುಣ ಇಜ್ಜಿ ಇಂಚ ಫ್ರೈ ಮಲ್ತ್ ಪಾಡ್ಲೆ ಅದು ಪರಂಗುಜಿ ಎಡ್ಡೆ ಹಾಪುಂಡು ಸರಿ ಕೊದ್ದೆ 2 ಸೈ ಅಂಚನೆ ಟೊಮೆಟೊ ಬೊಕ್ಕ ಒಂಜಿ 2 ಟೊಮೆಟೊ ಬೊಕ್ಕ ಗರಂ ಮಸಾಲೆಡ್ ಚೆಕ್ಕೆ ಲವಂಗ ಏಲಕ್ಕಿ ಎಡ್ಡೆ ಮುಂಚಿ ಪಾಡು ಬೊಕ್ಕ ಒಂದೊಂಜಿ ಕಲ್ಲು ಬಂದು ಬರ್ಪುಂಡು ಅವೇನು ಪಾಡೋಡು ಒಂಚೂರು ಜಾಸ್ತಿ ಅಂಡ ಸ್ಮೆಲ್ ಬರ್ಪುಂಡು ಕೊಂಜಿ ಇಂಚ ಚಕ್ರ ಹೂ ಬರ್ಪುಂಡು ಅವು ಹತ್ತು ಒಂದು ಕಲ್ಲು ಹೂ ಬಂದೊಂಜಿ ಇಂಚ ಪಾಮಜಿ ಬಸದ್ಲಕ್ಕ ಇತ್ತಿನಪ್ಪುಂಡತ್ತೆ ತುಳ್ಳಿ ಸರಿ ಒಂದೊಂಚೂರು ಬೋಡಣ್ಣ ಕೆಲವರಿಗೆ ಇಷ್ಟ ಬುಜ್ಜಿಗೆ ಅಗುಲು ಪಾಡೋಚಿ ಇಂಕ್ಲಾಕ್ ಅಪ್ಪು ನಾನು ಚೆನ್ನ ಪಾಡ್ನು ಬೊಕ್ಕ ಲಾಯ್ಕ ಆ ಒಂದು ಪಾಡು ನಾನು ಮಾತ್ರೆಗಳು ಇನ್ನು ಬಂಡೆ ನಾನು ಒರ್ತಿ ತಿನ್ಪಿನತ್ತು ಎಲ್ಲ ಪೂರ ಗ್ರೂಪ್ದಾಗಲು ಒಟ್ಟಾದದು ಅಂಚದು ಮಾತ್ರೆಗಳು ಇಷ್ಟ ಬಂದೇನು ಪಾಡೊಂದುಲ್ಲೆ ಬೊಕ್ಕ ನೆಕ್ ಶುಂಠಿ ಆಡು ಬೆಳ್ಳುಳ್ಳಿ ಆಡು ಪಾಡೊಂದು ಇಚ್ಛನ್ ಇನ್ನೊಂದು ಈತೆನೆ ಗ್ರೈಂಡ್ ಮಲ್ಪೆ ತಾರಾಯಿ ಪಾಡ್ದು ತಾರಾಯಿಲ್ಲ ಉಂಡು ತೋಜಾವೈತೆನೆಗೆಲ್ಲ ತಾರಾಯಿಲ್ಲ ಉಂಡು ಬೊಕ್ಕ ಈತೆನೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ನೇನು ಬೊಕ್ಕ ಅಂಚದು ಒಂದು ಈತೇನು ತಾರಾಯಿ ಆತೇನು ಪಾಡೊಂದುಲ್ಲೆ ತೋಜಾವೈತೇನೆ ತಾರಾಯಿಗೆ ತೊಂದೆಂದು ಪಿರಿಯದು ಆಲ್ರೆಡಿ ದೀತೇನೆ ಅಂಚದವೆನ್ನ ತೋಜಾವೆ ಅಲ್ಲ ಒಂಚ ತಾರಾಯಿ ಪಿರೆದ್ದೀತೆ ಸುರುಟೆ ಪಂಡ ಒಂಚೂರು ಎಕ್ಕಡು ಪಿರೇನಿ ಅವಿನ ಡಬ್ಬಡು ಪಾಡ್ತೀತೆ ಒಂದಿನ ಒಟ್ಟು ಪಾಡ್ದೈತೆ ಗ್ರೈಂಡ್ ಮಲ್ಪೇನ ಐಕ್ ಮಸಾಲಾಗ ಬಗ ಮೆಲನ್ ಸೀಡ್ಸ್ ಎಲ್ಲ ನಾನು ಎತ್ತೀತೆ ಒಟ್ಟು ಪಾಡ್ದು ಗ್ರೈಂಡ್ ಮಲ್ಪೆ ಬಂದು ಒಂದು ಮಸ್ತ್ ಟೇಸ್ಟ್ ಹಾಪುನು ನೆನ್ ಪಂಡ ಅಂಚನೈತೆ ತೋಪ್ ದೀತೇನು ಒಂಜಿ ಗ್ಯಾಸಿಗೆ ತೋಪ್ ಚೂರು ಬೆಚ್ಚ ಒಂದು ಬನ್ನಾಗ ಒಂತೆ ಎಣ್ಣೆ ಮೈಪೆನ್ನು ತಾರದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ತಾರದೆಣ್ಣೆ ಬದಲು ಬೇತ ರಿಫೈಂಡ್ ಆಯಿಲ್ ಯೂಸ್ ಮಲ್ಪೊಲಿ ಈಜ ಬಟರ್ ಪಾಡೋಲಿ ಒಂಚೂರು ಟೇಸ್ಟ್ ಚೇಂಜ್ ಬರ್ಪುಂಡು ಆಯ್ತಾ ಎಂಗೆ ಹೆಚ್ಚಾದ ಓಲ ಚಿಕನ್ದ ಐಟಮ್ಗೆ ಜಾಸ್ತಿ ಅದು ತಾರದೆಣ್ಣೆ ಯೂಸ್ ಮಲ್ಪುನು ಎಂಗೆ ತಾರದೆಣ್ಣೆ ಮಲ್ತಿನ ಚಿಕನ್ ಮಸ್ತ್ ಇಷ್ಟ ಹಾಪುಂಡು ಸದೇನು ತಾರದೆಣ್ಣೆ ಯೂಸ್ ಮಲ್ದೆ ಮತ್ತು ಸಾಸೆ ಪಾಡೊಂದುಲ್ಲೆ ಬೆಚ್ಚಾತಿನ ಎಣ್ಣೆಗೆ ಚೆನ್ನ ಬೇರ್ ಸೊಪ್ಪುಲ ಪಾಡಿಯೇ
ಒಂದು ರಡ್ಡುಲ ಕಾಯ್ದೆ ಐ ಬೊಕ್ಕ ಇತ್ತೇನು ನೀರುಳ್ಳಿ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಸೈಜ್ ರಡ್ಡು ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದ್ ಪಾಡೊಂದುಲ್ಲೆ. ಒಂದೊಂತೆ ಫ್ರೈ ಆವಡು ಇತ್ತೆ ಇಡ್ಲಿ ದೋಸೆ ಅಂಚ ಮೂಡೆ ಉಡಾರ್ಗೆ ನೆಕ್ ಪೂರ ಒಂದು ಗ್ರೇವಿ ಮಸ್ತ್ ಎಡ್ಡೆ ಹಾಪುಂಡು ಬರ ಟ್ರೈ ಮಲ್ತದ್ ತುಲೆ. ಬೊಕಂತೆ ಜಾಸ್ತಿ ಮೆಂಬರ್ ಬತ್ತೆರಡ ಫಂಕ್ಷನ್ ಏನೆಲ್ಲ ಇತ್ತಂಡ ಈಗ ಪೂರ ಇಂಚ ಗ್ರೇವಿ ಮಲ್ಪಲೆ ನಿಗುಲು ಗೆಸ್ಟ್ ಬತ್ತಿನಗಲೆ ಪೂರ ಒಂದು ಎಡ್ಡೆ ಹಾಪುಂಡು ಅಂಚಿನ ರೆಸಿಪಿ ಮಲ್ತು ತೋಜ ಒಂದು ಲ್ಯಾನ್ನಿಗಳು ನೋಟೀನಿ. ಅಂತೆ ಕಲರ್ ಚೇಂಜ್ ಒಂದು ಬತ್ತಂಡು ನೀರುಳ್ಳಿದ ಇತ್ತೆ ನೆಕ್ ಚಿಕನ್ ಪಾಡೊಂದುಲ್ಲೆ ಕ್ಲೀನ್ ಮಲ್ತು ದೀತಿನ ಚಿಕನ್ ನೆಕ್ ಪಾಡೊಂದುಲ್ಲೆನ ಏನು 2 kg ಚಿಕನ್ಗೆ ತೊಂದೆ. ಇತ್ತೆ ಎಂಕುಲೊಂಜಿ 30 ಮೆಂಬರ್ ಉಲ್ಲ ಬೇತೆ ರೆಸಿಪಿಲ ಪೂರ ಮಲ್ತದ್ ಕನ್ಪೇರು ಅಂಚದೊಂಜಿ 30 ಮೆಂಬರ್ನ ಕಲಿಗೆ 2 kg ಚಿಕನ್ ಗ್ರೇವಿ ಉಂಡು ಒಂಜೆ ಬಗೆ ಮಲ್ತಿನಂತೆ ಕಮ್ಮಿ ಆಪುಂಡು ಅಂಚ ಅದೇನು ಬೇತೆ ಚಿಕನ್ ಸುಕ್ಕಲ ಉಂಡು ಅದೇನು ಚಿಕನ್ ಗ್ರೇವಿ 2 kg ಮಲ್ತು ಕೊನೊಂದುಲ್ಲೆ. ಪೂರ ಚಿಕನ್ ಪಾಡ್ದಿಗೆ ತೊಂಡೆ ನೇನೋರೆ ಸರಿ ಮಿಕ್ಸ್ ಮಲ್ಪೊಡು. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆನ್ ದಾಯಕ್ ಪಂಡ ಶುಂಠಿಲ ಬೆಳ್ಳುಳ್ಳಿಲ ಯಾನ್ ಫಸ್ಟ್ ಗ್ರೈಂಡ್ ಮಲ್ಪನ ಪಾಡ್ದು ಜತ್ತ ನೆನ್ನಿಗೆಲಿ ಪಂದಿತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡುವೆ ಬಂದು ನೆನ್ ಸರಿ ಇಂಚ ಮಿಕ್ಸ್ ಮಲ್ಪೊಡು. ಮತ್ತು ಬೆಚ್ಚ ಪುಟ್ಟೋಡು ದುಂಬೆ ಚಿಕನ್ ಬೆಚ್ಚ ಅವಡು ದುಂಬೆ ಪಾಡೋಡು. నేను సరి మిక్స్ మల్తుండే నీకు ఉప్పు పడుతు చిత్తదాలెಯನ್ನು ಇತ್ತೆ ಬಾಯಿ ಮುಚ್ಚಿದು ಒಂಜಿ ಸಿಕೆ ಬರ್ರೆಗ್ ಬಿಡ್ಪೆ ಫಟಾಫಟ ಆಪುಂಡುದಲ್ಲ ಜಾಸ್ತಿ ಟೈಮ್ ತಾಗುಚಿ ಲಾಯ್ಕಲ್ಲಿ ಸಿಕೆ ಬೈದುಂಡು ಬೊಕ್ಕ ಬಾಯ್ಲರ್ ಕೋರಿ ಬೇಗನೆ ಬೇಯ್ಪುಂಡು ಅಂಚ ಜಾಸ್ತಿ ಬೇಯ್ಪಾಡು ಬಂದಿಚ್ಚಿ ಗಡಿ ಪೂರ ಉಂದಾಪುಂಡು ಅದಕ್ಕೋಸ್ಕರ ಅದೋಟು ಬೇಯನಗಾನೆ ಉಪ್ಪು ಪಾಡ್ಲೆ ಒಂಜಿ ಸಿಕೆ ಬನ್ನಗಾನೆ ಇದು ಉಪ್ಪುಲ ಪಾಡ್ದೆ ಸರಿ ವರ ಮಿಕ್ಸ್ ಮಲ್ತೊನ್ವೆ ಉಪ್ಪು ಪಾಡ್ದೆ ಇವಕ್ಕ ಕೆಲವರಿಗೆ ಕೋರಿ ಬೇಯ್ಪಿನ ಟೈಮ್ಡ್ ಸ್ಮೆಲ್ ಬರ್ಪುನ್ಗೆ ಪಣ್ಣಾಗ ಅವು ಸ್ಮೆಲ್ ಇಷ್ಟ ಜಗುಲದಾಗ ಒಂಚೂರು ಮಂಜಲ್ದ ಪುಡಿ ಪಾಡೋಡ್ನಿಕ್ ತಾತೊಂಜಿ ಸ್ಮೆಲ್ ಬರ್ಪುಜಿ ಅಂಚ ಮಂಜಲ್ದ ಪುಡಿ ಪಾಡಿ ಎರಡ ಜಾಸ್ತಿ ಸ್ಮೆಲ್ ಪೂರ ಬರ್ಪುಜಿ ಕೋರಿ ಬೇಯ್ಯನಾಗ ಕೆಲವರೇ ತಿನ್ನಂದಿನ ಗಲೆಗಾಯ್ತಾ ಬೇಯ್ಪಿನ ಸ್ಮೆಲ್ ಬನ್ನಗೊಂತೆ ಉಂದಾಪುಂಡು ಬನ್ಪೇರೆ ಪಂಡ ಎಡ್ಡೆ ಆಪುಜಿ ಅಂಚ ಟೈಮ್ ಇಪ್ಪನಾಗ ನಿಗುಲು ಇಂಚ ಪಾಡೋನ್ಲ ಒಂಚೂರು ಮಂಜಲ್ದ ಪುಡಿಲ ತೆನ್ನ ಚಿಕನ್ ಬೇಯ್ತದು ರೆಡಿ ಆತುಂಡು ನನ್ನ ನೆಕ್ಕಿತ್ತೆ ಮಸಾಲನ ಕಡೆದಿತ್ನ ಪಾಡೊಂದುಲ್ಲೇನು ಮಸ್ತ್ ಗಸಿ ಟೈಪ್ ಮಲ್ಪೋಡ ಮಸ್ತ್ ನೀರು ಪಾಡೋರ್ಚಿನಿಕ್ ಮಸ್ತ್ ರಸಲ ಮಲ್ಪರೆ ಬಲ್ಲಿ ಆಯ್ತಾ ಟೇಸ್ಟ್ ಆತ ಎಡ್ಡೆ ಆಪುಜಿ ಒಂಥರ ಇಂಚ ಕನ್ಸಿಸ್ಟೆನ್ಸಿದಿಲ್ಲೇ ದೋಸೆ ಇಡ್ಲಿ ಪೂರ ತಿನ್ರೆ ಇಂಚ ರಸ ಬೋಡು ಅಂಚದೀದು ರೆಡಿ ಮಲ್ಪ್ಲೆ ಎಲ್ಲ ಅಂಚನೆ ಮಲ್ತದ್ದು ರೆಡಿ ಮಲ್ತದ್ಗೆ ತೊನ್ವೈತೆ ಅದೋಟು ಒಂದೇ ಒಂದೇನೆ ನೀರು ಪಾಡ್ದು ಹದ ಮಲ್ತೊನ್ಲೆ ಇತ್ತೆಲೆನ್ನ ಚಿಕನ್ ಗಸಿ ಕುದ್ದಿದ್ದು ರೆಡಿ ಆತಂಡು ನೆಕ್ಕಿತೆನ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಎನ್ನ ಒಂದು ವಿಡಿಯೋ ನಿಗಲಿಕ್ಕೆ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೂಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ
ಓಕೆ ಬಾಯ್.